ಸೊಲ್ಮೆಲು ನಮಕುಡ್ಲ ತುಳು ವಾರ್ತೆಲು ಇತ ವಾರ್ತೆದಿವರ ಭಾರತೀಯ ಭೂಸೇನೆದ ಇನ್ಫೆಂಟ್ರಿ ವಿಭಾಗಡು ಲೆಫ್ಟಿನೆಂಟ್ ಅಧಿಕಾರಿಯಾದ ಸುರತ್ಕಲ್ದ ಆಕಾಶ್ ಆರ್ ಅಧಿಕಾರ ದೆತ್ತೊಂದು ಸುರತ ಸರ್ತಿ ಊರುಗು ಬತ್ತಿನಾರೆನ ಬಚ್ಪೆಡ್ದು ಸುರತ್ಕಲ್ ಮುಟ್ಟ ಮೆರವಣಿಗೆ ನಡಪಾದ ಎತ್ಕೊಂಡೇರ. ಭಾರತೀಯ ಭೂಸೇನೆದ ಇನ್ಫೆಂಟ್ರಿ ವಿಭಾಗಡು ಲೆಫ್ಟಿನೆಂಟ್ ಅಧಿಕಾರಿಯಾದ ಸುರತ್ಕಲ್ದ ಆಕಾಶ್ ಆರ್ ಅಧಿಕಾರ ದೆತ್ತೊಂದೆರ. ಸುರತ್ಕಲ್ ಅಗರಮೇಲ್ದ ರಾದುಪುನ ಆಕಾಶ್ ಆರ್ ಅಧಿಕಾರ ದೆತ್ತೊನಿಬೊಕ್ಕ ಸುರುತ ಸರ್ತಿ ಊರುಗು ಬತ್ತಿನ ಅರೆನ್ ಬಜಪೆಡ್ದು ಸುರತ್ಕಲ್ ಮುಟ್ಟ ಭಾರೀ ಮೆರವಣಿಗೆಡ್ ಎತ್ಕೊಂಡೆರ. ಸುರತ್ಕಲ್ದ ದುಂಬುದ ಸೇನೆದ ಅಧಿಕಾರುಲು ಜನಮಾನಿಲು ಬೇತೆ ಸಂಘ ಸಂಸ್ಥೆಗಳು ಅರೆಗು ಕೂತಮಾಲೆ ಪುರ್ಪ ಕೊಡ್ದು ಎತ್ಕೊಂಡೆರ. ಎಂಜಿನಿಯರ್ ಆದುಪುನ ಆಕಾಶರ್ನ ಕುಟುಂಬದಕ್ಲು ಸೇನೆಡು ಸೇವೆ ಸಂದ ಒಂದುಲ್ಲೇರ. ಎಂಜಿನಿಯರಿಂಗ್ ಕಲ್ತಿಬೊಕ್ಕ ಸೇನೆಗೆ ಸೇರ್ನ ಆಕಾಶ್ ಬಿಹಾರುಡು ತರಬೇತಿ ಮುಗಿತದ ಪೆರ್ಮೆದ ಗೂರ್ಖಾ ರೆಜಿಮೆಂಟ್ ಬೇಲೆ ಬೆಂದದ ಲೆಫ್ಟಿನೆಂಟ್ ಆದ ಮಲ್ಲ ಬೇಲೆಗೆ ಸಂದಿದೆರ. ರಾಷ್ಟ್ರಭಕ್ತ ವೇದಿಕೆದ ಗುರ್ಕಾರ್ಯರ ಸತ್ಯಜಿತ್ ಸುರತ್ಕಲ್ ಆಕಾಶರನ ಸಾಧನೆಯನ್ನು ಪುಗಾರಿಯರ. ಆಕಾಶರ್ನ ಅಪ್ಪೆ ತುಳಸಿ ಈ ಪೊರ್ತುಡು ಮಗನ ಸಾಧನದ ಬಗ್ಗೆ ಖುಷಿನ ಪಟ್ಟೊಂಡೇರ. ನನಗೆ ತುಂಬ ಹೆಮ್ಮೆ ಆ ವಿಷಯ ಹೇಳ್ಕೊಳ್ಳಿಕ್ಕೆ. ನಾನು ಖಾಲಿ ಒಂದು ಯೋಧನ ಅಮ್ಮ ಮಾತ್ರ ಅಲ್ಲ, ನಾನು ಒಂದು ಯೋಧನ ಮಗಳು ಕೂಡ ಹಾಗೂ ಒಂದು ಯೋಧನ ಅಕ್ಕ ಕೂಡ ಹೌದು. ಹಾಗಾಗಿ ನನಗೆ ಈ ವಿಷಯದಲ್ಲಿ ತುಂಬ ಖುಷಿ ಇದೆ. ಅವನು ಹೋಗಿ ಯಾರೂ ಮಾಡದ ಒಂದು ಸಾಧನೆಯನ್ನು ಅವನಲ್ಲಿ ಮಾಡಿದ್ದಾನೆ ಅಂತ ಹೇಳಿದರೆ ನಿಜವಾಗಿಯೂ ಸಹ ಹೆಮ್ಮೆ ಆಗ್ತದೆ ಸರ್. ನಿಜವಾಗಿ ಅವನ ಟ್ರೈನಿಂಗ್ ಸೆಷನಲ್ಲಿ ಸಹ ಅಷ್ಟೇ ತುಂಬ ಟಫ್ ಟ್ರೈನಿಂಗ್, ಅದು ಎಲ್ಲ ಟ್ರೈನಿಂಗ್ ಥರ ಅಲ್ವೇ ಅಲ್ಲ. ಆದರೂ ಸಹ ಅವನು ಒಂದೊಂದು ಸ್ಟೆಪ್ಪಲ್ಲಿ ಕೂಡ ಅದನ್ನು ಎಷ್ಟು ಚಾಲೆಂಜಿಂಗ್ ಆಗಿ ತಗೊಂಡು ಅದನ್ನು ಫಿನಿಷ್ ಮಾಡಿದ್ದಾನೆ ಅಂತ ಹೇಳಿದರೆ ಒಂದು ಅಮ್ಮ ಆಗಿ ನಿಜವಾಗಿ ನನಗೆ ಅದನ್ನು ಹೇಳಲಿಕ್ಕೆ ತುಂಬಾ ಹೆಮ್ಮೆ ಆಗ್ತದೆ. ಒಂದೊಂದು ಕಾಲ್ ಬರುವಾಗ ಸಹ ಮಮ್ಮಿ ನನಗೆ ಹಾಗೆ ಇತ್ತು ಹೀಗೆ ಇತ್ತು, ನನಗೇನೆ ಆಶ್ಚರ್ಯ ಇವನು ಅದನ್ನು ಮಾಡ್ತಾ ಇದ್ದಾನೆ, ಇವನಿಂದ ಮಾಡಲಿಕ್ಕೆ ಆಗ್ತದಾ ಅಂತ ಹೇಳಿ. ಮತ್ತು ನೋಡಿದರೆ ಅವನಲ್ಲಿ ಅಕಾಡೆಮಿಯಲ್ಲಿ ಅಷ್ಟೇ ಎಲ್ಲದರಲ್ಲೂ ಮುಂದೆ ಇದ್ದು ಒಂದು ಟಾಪರ್ ಆಗಿ ಹೊರಗೆ ಬಂದ. ಅದು ನನಗೆ ಎಲ್ಲದಕ್ಕಿಂತಲೂ ತುಂಬ ಖುಷಿಯ ವಿಷಯ ಅಂತ ಹೇಳಿದರೆ ಅದೇ. ಕಾಪು ಶ್ರೀ ಪೊಸಮಾರಿಗುಡಿ ದೇವಸ್ಥಾನಗೂ ಪೋಯಿನ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಅಭಿವೃದ್ಧಿದ ಸಾರಥಿ ಬಿ ಜನಾರ್ದನ ಪೂಜಾರಿ ಬೊಕ ಅರೆನಬಡಿದಿ ಮಾಲತೀಜೆ ಪೂಜಾರಿ ಮಾರಿಯಮ್ಮನ ಇಂಬು ನಟ್ಟೊಂಡೆರ. ಕ್ಷೇತ್ರದ ಬಗೆಟ್ಟು ಪೂಜಾರಿಯರ ಮೆಚ್ಚುಗೆ ತೆರಿಪಾಯರ. ಕಾಪು ಶ್ರೀ ಪೊಸಮಾರಿಗುಡಿ ದೇವಸ್ಥಾನಗೂ ಕೇಂದ್ರದ ದುಂಬುದ ಮಂತ್ರಿ ಬೊಕ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಅಭಿವೃದ್ಧಿದ ಸಾರಥಿ ಬಿ ಜನಾರ್ದನ ಪೂಜಾರಿ ಪೋದು ಶ್ರೀ ಮಾರಿಯಮ್ಮನ ಇಂಬು ನಟ್ಟೊಂಡೆರ. ದೇವಸ್ಥಾನದ ಆಡಳಿತ ಬೊಕ ಅಭಿವೃದ್ಧಿ ಸಮಿತಿದಕ್ಲು ಪೂಜಾರಿ ಬೊಕ ಅರೆನ ಬುಡಿದಿನ ಎತ್ಕೊಂಡೆರ.
ವೀಲ್ ಚೇರಡೆ ದೇವಸ್ಥಾನದಡಿಯೇ ಪೊರ್ಲೊಂದುಯಿನ ಶ್ರೀ ಮಾರಿಯಮ್ಮಂತುಯರ ನಡತೊಂದೇ ಪೋಯಿರ ದೇವಸ್ಥಾನದ ಒಳಾಂಗಣ ನಡತಿನ ಜನಾರ್ದನ ಪೂಜಾರಿಯರ ಶ್ರೀ ಮಾರಿಯಮ್ಮಗ ಕೈ ಮುಗಿದು ಆಶೀರ್ವಾದ ನಟ್ಟೊಂಡ್ಯರ. ಈ ಪೊರ್ತುಡಾರ ಇಸೇಸ ಪೂಜೆ ಕೊಡ್ದು ಪೂಜಾರಿಯರ್ನ ಆರೋಗ್ಯಗಾದ ಪ್ರಾರ್ಥನೆ ಮಲ್ತದಂಡ. ದೇವಸ್ಥಾನಡಿಯೇ ತುಯಿನ ಪೂಜಾರಿಯರ ಅಭಿವೃದ್ಧಿ ಸಮಿತಿ ಗುರುಕಾರ್ಯರ ವಾಸ್ತವ ಶೆಟ್ಟಿಯರಡ ಮೆಚ್ಚುಗೆದ ಪಾತೆರ ಪಂಡಿರ. ಒಂದುವೇ ಪೊರ್ತುಡು ದೇವಸ್ಥಾನಗೂ ಬತ್ತಿನ ದುಂಬುದ ಮಂತ್ರಿ ವಿನಯ್ ಕುಮಾರ್ ಸೊರಕೆ ಜನಾರ್ದನ ಪೂಜಾರಿಯರ್ನ ಆಶೀರ್ವಾದ ದೆತ್ತೊಂಡ್ಯರ. ಹೊಸ ಮಾರಿಗುಡಿಟು ನುಪ್ಪು ಪ್ರಸಾದ ದೆತ್ತೊನ್ನ ಪೂಜಾರಿಯರ ಕ್ಷೇತ್ರದ ಅಭಿವೃದ್ಧಿ ಬಗೆಟ್ ಬೊಕ ಜನಕ್ಲಿನ ಸಹಾಯ ಸಾಕಾರದ ಬಗೆಟ್ ಬೊಕ ವಾಸ್ತವ ಶೆಟ್ಟಿಯರಿಗೆ ಮೆಚ್ಚುಗೆ ತೆರಿಪಾಯಿರ. ಮಾಧ್ಯಮ ಭಾರತವನ್ನು ರಕ್ಷಿಸಿ ರಮೇಶ್ ಅಂತಾರಾಷ್ಟ್ರೀಯ ಪುಂಜೋಲಿನ ದಿನಾಚರಣೆ ಲೆಪ್ಪಡು ಕುಡ್ಲದ ಲೇಡಿ ಗೋಷನ್ ಆಸ್ಪತ್ರೆಡು ಮಹಿಳಾ ದಿನಾಚರಣೆ ಅಟ್ಟಣೆ ಮಲ್ತದಿತ್ತೆರ. ಮಮತಾ ಡಿಎಸ್ ಗಟ್ಟಿ ಕಾರ್ಯಕ್ರಮ ಉದಿಪನ ಮಲ್ತದೆರ. ಅಂತಾರಾಷ್ಟ್ರೀಯ ಪೊಂಜೋಲಿನ ದಿನ ತಲೆಕೊಡು ಕುಡ್ಲದ ಲೇಡಿ ಗೋಷನ್ ಪೊಂಜೋಲಿನ ಆಸ್ಪತ್ರೆಡು ಪೊಂಜೋಲಿನ ದಿನಾಚರಣೆ ಮಲ್ತೆರ. ತುಳುನಾಡ ತುಳುವೆರು ಸಂಘಟನೆದ ಒಟ್ಟುಗು ನಡಪಾಯಿನ ಇಲೇಸ್ ಎಡ್ಡೆ ಆರೋಗ್ಯಡುಪ್ಪುನ ಅಪ್ಪೆ ಬೊಕ ಎಡ್ಡೆ ಆರೋಗ್ಯಡುಪ್ಪುನ ಬಾಲೆ ಪನ್ಪಿನ ಪುದರಡ್ ನಡತಂಡ. ಗೋಂಕು ಅಭಿವೃದ್ಧಿ ನಿಗಮದ ಗುರುಕಾರ್ಯರು ಮಮತಾ ಗಟ್ಟಿ ತೊಡಾರ ಬೊಲ್ಪ ಪತ್ತಾದ ಲೇಸ್ ನೋದಿಪನ ಮಲ್ತೆರ. ಪೆದ್ಮೆದಿ ಅಡ್ಲು ಬೊಕ ಪುರುಬಾಲೆಗ್ ಬೋಡಾಯಿ ಸೊತ್ತುಲೇನು ಈ ಪೊರ್ತುಡು ಪಟ್ಟಿಯರ. ತುಳುನಾಡ ತುಳುವೆರ ಸಂಘಟನೆದ ಆಕಾಶ್ ಕರ್ಕೆರ ಬೊಕ ಗುರ್ಕಾರ್ದಿ ಸಂಧ್ಯಾ ಮಕ್ಳಿನ ಲೇಡಿ ಗೋಷನ್ ಆಸ್ಪತ್ರೆದ ಡಾಕ್ಟರ್ ದುರ್ಗಾ ಪ್ರಸಾದ್ ಈ ಪೊರ್ತುಡು ಪುಗ್ಗಾರಿಯರ. ಈ ಪೊರ್ತುಡು ಯೋಗ ಕಲ್ಪವನ ಲಿಟಲ್ ಫ್ಲವರ್ ಶಾಲೆದ ಸಂಚಾಲಕರ ರೇಷ್ಮಾ ಆರ್ ಪೂಜಾರಿಯರಿಗೆ ಸಮ್ಮಾನ ಮಲ್ತೆರ. ಆಸ್ಪತ್ರೆದ ಬೇಲದಕ್ಲು ಪಾಕಜನ ಪುಂಜೋಲು ಈ ಲೇಸಡು ಪಾಲ್ಪಡಿದಿತ್ತೆರ. ಮಾತಾ ಪುಂಜೋಲೆಗೆ ಮಮತಾ ಗಟ್ಟಿ ಸೊಲ್ಮೆ ಸಂದಾಯರ. ಇಂಡಿಯನ್ ಗ್ರೂಪ್ ಆಫ್ ಇನ್ಸ್ಟಿಟ್ಯೂಷನ್ ಮಂಗಳೂರು ನೆತ್ತ ಗುರುಕಾರ್ಯರು ಮುರಳಿ ಹೊಸಮಜಲು ಲೇಸಡಿತ್ತೆರ. ಅವಳ ಕಲ್ಪನೆಯಲ್ಲಿ ಕಡೆಯವಳಕ್ಕೆ ಮಕ್ಕಳೆಂಬ ಶಿಲ್ಪ, ತನ್ನ ಮಗ ಹಾಗಾಗಬೇಕು, ತನ್ನ ಮಗಳು ಹೀಗಾಗಬೇಕು, ಇಷ್ಟೇ ಬಿಟ್ಟರೆ ಅವಳ ತಲೆಯಲ್ಲಿ ಬೇರೆ ಯಾವುದೇ ಯೋಚನೆ ಇಲ್ಲ. ಆ ಶಿಲ್ಪ ಕಡಿತಾಳೆ ಅವಳು ಅವಳ ಯೋಚನೆಯಲ್ಲಿ. ಅವಳ ಕಲ್ಪನೆಯಲ್ಲಿ ಕಡೆಯವಳಕ್ಕೆ ಮಕ್ಕಳೆಂಬ ಶಿಲ್ಪ.
ಹೆಣ್ಣ ಮನದ ಆಂತರ್ಯವ ಅರಿತಿಲ್ಲ ಜನ, ಇದು ವಿಕಲ್ಪ. ಇವತ್ತು ಪ್ರತಿಯೊಂದು ರಂಗದಲ್ಲಿ ಕೂಡ ಇದನ್ನ ಕಂಡವರು ಮಹಿಳಾ ದಿನಾಚರಣೆಗಳು ಆಗ್ಬೇಕೆನ್ನುವಂತಹ ನೆಲೆಯಲ್ಲಿ ಇವೆಲ್ಲವೂ ಕೂಡ ಈ ಸಮಾಜದಲ್ಲಿ ಬಂತು. ಯಾವುದೇ ಒಂದು ಹೋರಾಟದ ನಿಮಿತ್ತ ಒಂದು ದಿನಗಳು ಬರಬೇಕಿದ್ರೆ ಅದಕ್ಕೆ ಬಹಳಷ್ಟು ಹೋರಾಟಗಳು ನಡೆಯುತ್ತದೆ. ಹಾಗಾಗಿ ವಿಶ್ವ ಮಹಿಳಾ ದಿನಾಚರಣೆ ಕೂಡ ನಮ್ಮ ಹಿರಿಯರು ಅವರು ತರಲಿಕ್ಕೆ ಕಾರಣ ಆಯಿತು ಅಂತೇಳಿ ಕೂಡ ನಾನು ಈ ಸಂದರ್ಭದಲ್ಲಿ ಹೇಳಿಕೆ ಬಯಸ್ತಾ ಇದ್ದೇನೆ. ಬಹಳ ಕ್ಷೇತ್ರದಲ್ಲಿ ಆವರಿಸಿದ್ದಾರೆ, ತಮ್ಮ ಕೆಲಸವನ್ನು ಮುಗಿಸ್ಕೊಂಡು ಬರ್ತಾ ಇದ್ದಾರೆ. ಮತ್ತೆ ಹೆಣ್ಣು ಯಾರೆಂಬ ಪ್ರಶ್ನೆಗೆ ಉತ್ತರ ಪ್ರಶ್ನಾತೀತ. ಖಂಡಿತ ಆ ವಿಚಾರ ಶ್ಲಾಘಿಸುವಂಥದ್ದು ಅವರ ವಿಚಾರಕ್ಕೆ. ಕಟೀಲು ಮೇಳದ ಕಲಾವಿದರು ಪಡ್ರೆ ಕುಮಾರ ಮೆರೆಗ್ ಪಟ್ಲಾ ಫೌಂಡೇಶನ್ದ 34ನೇ ಇಲ್ಲನ್ನು ಬುಡ್ದು ಕೊರ್ಪುನ ಕಾರ್ಯಕ್ರಮ ಅಟ್ಟಣೆ ಆದಿತ್ತಡ. ನನ್ನಲ 23 ಇಲ್ಲು ಕಟ್ಟುನ ಕಾರ್ಯ ಸಾಗದಂಡ. ಪಟ್ಲಾ ಸತೀಶ್ ಶೆಟ್ಟಿ ತನ್ನ ಯಕ್ಷಧ್ರುವ ಪಟ್ಲಾ ಫೌಂಡೇಶನ್ ಮುಖಾಂತರ ಪಾಕ ಕಲಾವಿದರಿಗೆ ಸಹಾಯ ಸಕಾಯ ಕೊರೊಂದು ಬೈದಿನವು ಪೊಗ್ಗರಡಾಯಿನ ವಿಷಯ ಕಟೀಲ್ ಮೇಳದ ಪಡ್ರೆ ಕುಮಾರನಂಚಿನ ಎಡ್ಡೆ ಕಲಾವಿದರಿಗೆ ಪಟ್ಲೇರ್ ಇಲ್ಲು ಕಟ್ಟಾದು ಕೊಡ್ತಿನವು ಕುಸಿ ಕೊಡ್ತುನೊಂದು ಕಟೀಲ್ ದೇವಾಲಯದ ಮುಖ್ಯ ಪೂಜೆದಾರ ವೆಂಕಟರಮಣ ಅಸ್ರಣ್ಣ ಪಂತೇರ. ಕಟೀಲ್ ಕೈತಾಲ್ದ ಅಜಾರ್ಡ್ ಯಕ್ಷಧ್ರುವ ಪಟ್ಲಾ ಫೌಂಡೇಶನ್ದ ಯಕ್ಷಾಶ್ರಯ ಯೋಜನೆದ ಸಾಕಾರಡು ಕಟ್ಟಾದು ಕೊಡ್ತಿನ ಇಲ್ಲನ್ನು ಬುಡ್ದು ಕೊರ್ಪಿನ ಲೇಸಡ್ ಆರು ಪಾತಿರಿಯರ. ಸಂಸ್ಥೆದ ಗುರ್ಕಾರ್ಯರ ಯಕ್ಷಧ್ರುವ ಪಟ್ಲಾ ಫೌಂಡೇಶನ್ದ ಸತೀಶ್ ಶೆಟ್ಟಿ ಪಾತಿರ್ದು ಪಡ್ರೆ ಕುಮಾರ್ ಕರಿನ ಪಾಕ ವರ್ಷಲಿಡ್ದಿಂಚ ಕಟೀಲ್ ಮೇಳದ ಕಲಾವಿದರಾದಿತ್ತದು ಫೌಂಡೇಶನ್ದ ವತಿರ್ದು 34ನೇ ಇಲ್ಲನ್ನು ಕಟ್ಟದು ಕುಮಾರರಿಗೆ ಕೊಡ್ತುಂಡು ನನ್ನ 23 ಇಲ್ಲನ್ನು ಕಟ್ಟರೆ ಬಾಕಿ ಉಂಡು. ಈಟೊಟ್ಟು ಕಲಾವಿದರಿಗಾದ ಸುಮಾರು 15 ಕೋಟಿ ರೂಪಾಯಿ ಪಣವನ್ನು ಖರ್ಚು ಮಲ್ದಂಡು ಜೂನ್ ತಿಂಗಳು ಪಟ್ಲಾ ಫೌಂಡೇಶನ್ 10ನೇ ವರ್ಷದ ಆಚರಣೆ ಮಲ್ಪರೈತದ ನನ್ನಲಾತ್ ಬೇತೆ ಬೇತೆ ಯೋಜನೆ ಕೈಕದೆ ತೊನೆರುಂಡು ಪಂಡಿನ ಪಟ್ಲೇರು ಈ ಪೊರ್ತುಡು ದಾನಿಲೈನ ವೇಣುಗೋಪಾಲ ಶೆಟ್ಟಿಯರಿಗೆ ಸಮ್ಮಾನ ಮಲ್ತೆರ. ಸಂಸ್ಥೆದ ಕಾರ್ಯಂತೆರು CA ಸುದೇಶ್ ರೈ, ಟ್ರಸ್ಟಿ ದಿವಾಕರ ರಾವ್ ಸಿತ್ಲಾ, ಒತ್ತು ಕಾರ್ಯಂತೆರು ರವಿಚಂದ್ರ ಶೆಟ್ಟಿ, ಅಶೋಕನಗರ ಸಂಘಟನಾ ಕಾರ್ಯಂತರ ಪ್ರದೀಪ್ ಆಳ್ವ, ಕಟೀಲ್ ಘಟಕದ ಗುರ್ಕಾರ್ಯರ ಗಿರೀಶ್ ಶೆಟ್ಟಿ ಕಟೀಲ್ ಈ ಪೊರ್ತುಡಿತ್ತೆರ. ಅಂಚಮಣ್ಣದ ಸರ್ವಾಂಗ ಕಲಾವಿದೆ ಆ ವೇಷ ಕೊರೊಂಡಲ ಮಲ್ಪರೆಡಿ ಆತ ಮಾತ್ರ ಮೇಳೋಡು 90 ಜನ ಜಡ 90 ಜನ ಸಂದರ್ಭ ಎಲ್ಲ ಉಂಟು. ಈ ಬಸ್ಸಿಗೆ ಲಾರಿಗೆ ಪೂರ ಪೆಟ್ಟಿಗೆನ ತುಂಬರೆ ಜನ ಪಕ್ಕ ಪಕ್ಕ ಬತ್ತಿ ಜನ ತಾನೇ ತುಂಬುದು ಪಾಡ್ದಿನಲ್ಲ ಉಂಡುಗೆ. ಅಂಚಿನ ಒಂಜಿ ನಿಸ್ಪೃಹ ಮನುಷ್ಯ ಅಂಚಿನ ಕಲಾವಿದ ನಂಗೆ ಓಲ್ಲ ತೂವರೆ ಸಾಧ್ಯನೇ ಹೆಚ್ಚಿ ಬೇಡ ಕುಮಾರನ ಅಮ್ಮಿರ್ಲಂಚನೆ ಚಂದು ಪಟ್ರೆ ಅಕಲ್ನೆಲ್ಲ ಪೂರ ಮಸ್ತ್ ವೇಷ ತೂತಿನ ಯಾನು ಇತ್ತಲ್ಲ ನಾಟ್ಯ ಬಣ್ಣ ಕುಮಾರನ ಆತು ಪೊರ್ಲು ನಂಗೆ ಅವೇನು ತೂನಗನೆ ಒಂಜಿ ಈತ ಒಂಜಿ ಕಟೀಲು ಮೇಳೋಡು ಒಂಜಿ ರಾಮೆ ಪಾಡ್ನಂಚಿನ ಒಂಜಿ ವ್ಯಕ್ತಿತ್ವ ಇತ್ತು ಪಡ್ರೆ ಕುಮಾರಗೆ ಮಾತ್ರ ಇಂಚಿನ ಯಾನ ಪಂಡ ನಾಡಲ ಯಾನ ಒಂಜಿ ಫೋನ್ಗು ನಿತ್ಯ ಸಂಪರ್ಕ ಇತ್ತೊಂದು ಇಂಕ ಸಹಕಾರ ನಮ್ಮ ಚಿತ್ರ ಮಲ್ಲ ವ್ಯಕ್ತಿ ನಮ್ಮ ವೇಣುಗೋಪಾಲ ಶೆಟ್ಟಿ. ಇಂತ ಇಲ್ಲದ ತುಲೆ ಒಂಜಿ ಪುಣ್ಯ ಕಟೀಲ್ ದಪ್ಪೆನ ಮಲ್ಲ ಭಕ್ತಿ ಯಾರು ವೇಣುವನ್ನೇ ನಿತ್ಯ ನಿರಂತರ ತಿರುಪತಿ ದೇವರನ್ನ ಭಕ್ತಿ ಅಂಚ ಆ ಬಣ್ಣಗನೆ ಆ ಸತ್ಯನಾರಾಯಣ ದೇವರನ್ನ ವೆಂಕಟೇಶನ ಪೂಜೆ ಆಗುದುಂಟು. ಪ್ರತಿ ತಿಂಗಳು ಸಂಕ್ರಮಣದ ತಿರುಪತಿ ಹೋಗುವ ಚಿತ್ರ ಒಂಜಿ ವ್ಯಕ್ತಿ ಪ್ರತಿ ತಿಂಗಳು 22 ವರ್ಷ 23 ವರ್ಷಗಳು ಓಲೇ ಇತ್ತಲ್ಲ ಪ್ರತಿ ತಿಂಗಳು ಸಂಕ್ರಾಂತಿ ತಿರುಪತಿ ಕ್ಷೇತ್ರ ಅಡಿಪಿರೋರು ಅಂಚಿನ ಒಂಜಿ ಪರಮ ಭಕ್ತಯಾರು. ಅಂಚಿನಾರಿಗೆ ಇನ್ನು ಕಟೀಲಿ ಮೇಳದ ನಮ್ಮ ಶ್ರೇಷ್ಠ ಕಲಾವಿದ ಗೊಂಜಿ ಇಲ್ಲಿನ ಒದಗಿಸುವಂಚಿನ ಸೌಭಾಗ್ಯ ಅಂದು ಆರೇ ಗೊತ್ತು ಜಾರಿಗೆ ಇನಿ ಗೊತ್ತು ಎಂಕ್ಲಿಂದ ಕುಮಾರಣ್ಣಗಿಲ್ಲಿ ಏನ ಪದಾರ್ಥ ಇಲ್ಲಿ ಗುರುತುಂದು ಗೊತ್ತಾರೆ ಬಟ್ ಒಂಜಿ ಸೌಭಾಗ್ಯ ಒದಗಿದು ಬರ್ಪನೆ ಅದು ಒರಿಯುವರೆಗೆ ಅಂಚಿನ ಭಾಗ್ಯ ವೇಣುವನ್ನಾಗ ಒದಗಿದು ಬೈದರೆ ಅದರ ಆರೆಗಳೇ ಪೂರಕವಾದ ಅಭಿನಂದನೆಯನ್ನ ಈ ಮೂಲಕ ಸಲ್ಲಿಸೋದಿಲ್ಲ. ಉಳ್ಳಾಲ ಉಳಿಯದ ಶ್ರೀ ಉಳ್ಳಾಲ್ದಿ ಧರ್ಮರಸರ್ನ ಕ್ಷೇತ್ರಡು ಸುಮಾರು 6 ಕೋಟಿ ರೂಪಾಯಿ ಖರ್ಚಡು ಅಭಿವೃದ್ಧಿ ಕಾರ್ಯಲು ನಡ್ತೊಂದಿತ್ತದ ಮೂಡು ಮಾಡ ಪಡು ಮಾಡದ ಬುಲೆಚಲಾದ ಮಾರ್ಚ್ 14 ಮುಟ್ಟ ಕ್ಷೇತ್ರದ ವರ್ಷಾದಿ ಜಾತ್ರೆ ಅಟ್ಟಣೆ ಮಲ್ದೇರ. ತುಳುನಾಡದ ಉಳ್ಳಾಲ್ದಿ ಧರ್ಮರಸರ್ನ ಕ್ಷೇತ್ರಡು ಮಾಮಲ್ಲ ಕಾರಣಿಕದ ಬೊಕ ಓಲುಲ ದಾಂತಿನ ಮೂಡಾಯಿ ಮಾಡ ಪಡ್ಡೈ ಮಾಡಬೊಕ ಪಟ್ನ ಸಿಂಹಾಸನ ಉಪ್ಪುನ ಮಾಮಲ್ಲ ಕ್ಷೇತ್ರ ಆದುಪುನ ಉಳ್ಳಾಲ ಉಳಿಯದ ಶ್ರೀ ಉಳ್ಳಾಲ್ದಿ ಧರ್ಮರಸರ್ನ ಕ್ಷೇತ್ರ ಇತ್ತೆ ಭಾರೀ ಅಭಿವೃದ್ಧಿ ಆ ಒಂದುಂಡು. ಮೂಡು ಮಾಡ ಪಡು ಮಾಡ ನಾಗಬನ ಕ್ಷೇತ್ರದ ಕೆದುಬೊಕ ರಡ್ಡು ಭಂಡಾರದ ಇಲ್ಲಿ ಇಂಚ ಸುಮಾರು 6 ಕೋಟಿ ರೂಪಾಯಿ ಖರ್ಚಿಡು ಕ್ಷೇತ್ರ ಜೀರ್ಣೋದ್ಧಾರ ಹೊಂದಿತ್ತದು. ಶಿಲೆಕಲ್ಲದ ಕೆಲಸ ಮರದ ಕೆಲಸ ಇಂಚ ಪ್ರತಿಯೊಂಜಿಲ ರಭಸುಡು ಕೆಲಸ ಸಾಗುದುಂಡು.
ಕ್ಷೇತ್ರ ಪುಲಿಚಲ್ ಬಗೆಟ್ ಧರ್ಮದರ್ಶಿ ದೇವು ಮೂಲ್ಯಣ್ಣೆ ನಮ್ಮ ಕುಟ್ಲ ಚಾನಲ್ದೊಟ್ಟಿಗೆ ಪಾತ್ರಿಡ್ದು ಇವರ ಗುರಿಯರ ಜೀರ್ಣೋದ್ಧಾರ ಬೊಕ ಆಡಳಿತ ಸಮಿತಿಗಳು ಈ ಪೊರ್ತುಡಿತ್ತರ ಉಳಿಯ ಕ್ಷೇತ್ರದ ಪುದರ್ಪೊಯ್ನಂಚನೆ ಕ್ಷೇತ್ರದ ವರ್ಷಾದಿ ಜಾತ್ರೆಲ ಮಲ್ಲ ಪುದರ್ ಪಡೆದಿದ್ದದು ಮಾರ್ಚ್ 12 ಬುಧವಾರ ಶುರುವಾದ 11 ಮೇಕ್ ಅಕ್ಕೇರಿ ಹಾಪುಂಡು ಕೀರೋಲು ಉಚ್ಚಯ ಉಳ್ಳಾಲ್ದಿ ಅಪ್ಪೆನ ಉಚ್ಚಯ ಬಂಗಾರದ ಮುಗದಿದ್ದು ವಲಸರಿ ಧರ್ಮರಸರ್ನ ವಲಸರಿ ಕೆರೆ ತುಡರು ಉಚ್ಚಯ ಮಲ್ಲ ವಲಸರಿ ಉಚ್ಚಯ ಜುಮಾದಿ ಬಂಟ ದೈವದ ನೇಮ ಅಕ್ಕೀರಿಗ ಕ್ಷೇತ್ರದ ಪಿದೈ ಅಂಗಣದ ದೈವಲೆಗ್ ಕಟ್ಟುಕಟ್ಟಲೆ ಕೋಲ ನಡಪರೆ ಉಂಡು. ಶ್ರೀ ಉಳ್ಳಾಲ್ತಿ ಧರ್ಮರಸರ ಕ್ಷೇತ್ರ ಉಳ್ಳಾಲ ಉಳಿಯ ಮುಲ್ತ ಜೀರ್ಣೋದ್ಧಾರಲ ಉರ್ಲು ನಡತೊಂದು ಮಾತ್ರ ತಂದೆ ಎಲ್ಲಂಜಿ 16 ತಾರೀಕು 14 ತಾರೀಕು ಮುಕ್ತ ಜಾತ್ರಾ ಮಹೋತ್ಸವ ಈ ಕ್ಷೇತ್ರ ನಡಪೆರುಂಡು ಐಡ್ದುಂಬು ಕೆಲವು ಪುರ ಜೀರ್ಣೋದ್ಧಾರ ಪ್ರಕ್ರಿಯೆಲು ಸಾಂಗವಾದ ನೆರವೇರೊಂದುಂಡು ಮಾತ್ರ ತಂದೆ ಸುತ್ತು ಬೌಳಿದ ಗೋಪುರದ ಬೇಲೆಲ ನಿರ್ಮಾಣ ಒಂದುಂಡು ಒಂದು 2ನೇ ಹಂತದ ಬಂದಿಂದ ಮೊದಲ ಹಂತಡು ಕ್ಷೇತ್ರದ ಮಾಡಲು ಪೂರ ನವೀಕರಣ ಹಾಕಲು ಅಂಚಿನ 2ನೇ ಹಂತದ ಕಾಮಗಾರಿ ಸುತ್ತುಬೋಳಿದ ಕಾಮಗಾರಿ ಇತ್ತೆ ವಿಜಯಂ ನಡತೊಂದುಂಡು ಮಾತ್ರ ತನ್ನದ ಮೂಜಿನ ಹಂತದ ಕಾಮಗಾರಿಲ ನಡಪೆರುಂಡು ಭಂಡಾರದಿಲ್ಲ ಲಡ್ಡು ಭಂಡಾರದಿಲ್ಲ ನವನಿರ್ಮಾಣಗಳು ಅವು ಮಾತ್ರ ತಂದೆ ಈ ಚಪ್ಪಡಿ ಕಲ್ಲಲ್ಲಿ ಹಾಕೊಂಡಂಚಿನ ಕೆಲಸ ಪೂರ ಇನ್ನೂ ಆವೊಂದುಂಡು ಅದು ಮಾತೆರ್ಲ ಭಕ್ತಾದಿಲು ಮಾತ ಸೂರ್ದಕ್ಕೂ ಪೂರ ಸೇರೊಂದು ಐಕ್ ಜೀರ್ಣೋದ್ಧಾರ ಪ್ರಕ್ರಿಯೆಗೂ ಮಾತೆರ್ಲ ಸಹಾಯ ಸಹಕಾರ ಪೂರ ಕೊರೊಂದು ಎಲ್ಲಂಜಿ ಆಪುನಂಚಿನ ಮಹೋತ್ಸವಗ ಮಾತೆರ್ಲ ಐಟ್ ಪಾಲು ಪಡೆದು ಸಂಪೂರ್ಣ ದೈವ ದೇವೇರ್ನ ಪೂರ್ಣ ಅನುಗ್ರಹ ಮಾತೆರೆಗಳ ತಿಕ್ಕೊಂಡು ಮಾತೆ ನನ್ನೆಲ್ಲ ಆಪುನಂಚಿನ ಜೀರ್ಣೋದ್ಧಾರ ಪ್ರಕ್ರಿಯೆಗಳ ಪೂರ್ಣ ನೆರವೇರಿಸಲು ಪನ್ನೊಂದು ಒಂಜಿ ಸುತ್ತು ಪೋಳಿ ಪಂಡಂದಾಂಡ ಸಾಧಾರಣ ಇತ್ತೆ ಪುಂಡ ಅವು ಶಿಲೆಕಲ್ಲದ ಅದೇ ನಿರ್ಮಾಣ ಒಂದುಂಡು ಇತ್ತೆಗೆ ಸಾಧಾರಣ 10 ಲಕ್ಷ ಮುಟ್ಟ ಸುತ್ತು ಪೋಳಿದ ಖರ್ಚಾಂಡು ಮರ ಮಟ್ಟ ಪೂರ ಅಂಚನೆ ನನ್ನ ಹಾಸುಗಲ್ಲುಗ ಸಾಧಾರಣ 10-30 ಲಕ್ಷ ಮುಟ್ಟ ಬೋಡು ಪಂಡ ರಡ್ಡು ಮಾಡೋಡು ಮೂಡು ಮಾಡ ಪಡು ಮಾಡ ಬಂದು ರಡ್ಡು ಮಾಡಲುಂಡು ಆ ಮಾಡು ಹಾಸುಗಲ್ಲು ಕೂಡ 30 ಲಕ್ಷ ಮುಟ್ಟದ ಬರ್ರೆ ಉಂಡು ಆತು ಹೆಂಗ್ಲೆಗೆ ಸಹಕಾರ ಪೂರ ಮಾತೆರ್ನ ತಿಕ್ಕೋಡು. ಪರಂಗಿಪೇಟದ ದಿಗಂತ್ ತೋಜಂದೆ ಆದುಪ್ಪನಗ ಈ ಕೇಸನ್ನು ಗಲಸದ ಜಿಲ್ಲೆಡ್ ಧರ್ಮ ಸಂಘರ್ಷ ಸೃಷ್ಟಿ ಮಲ್ಪರ ಪ್ರಯತ್ನ ಮಂತಿದಿನ ದೂರು ಕೇಂದು ಬೈದಂಡ ಸಂಘ ಪರಿವಾರ ಬೊಕ ಬಿಜೆಪಿ ಶಾಸಕರೆಂಚಿನ ಪ್ರಯತ್ನ ಮಲ್ತಿನ ಬಗೆಟ್ ದೂರು ಕೇನೊಂದುಂಡು. ಪರಂಗಿಪೇಟೆಡ್ ತೋಜಂದೆ ಆದಿತ್ತಿನ ಜವನೆ ದಿಗಂತನ ಕೇಸಡ್ ಜಿಲ್ಲೆಡ್ ಜಾತಿದ ಧರ್ಮದ ನಡುಡು ಲಡಾಯಿ ಸೃಷ್ಟಿ ಮಲ್ಪರ ಪ್ರಯತ್ನ ಮಲ್ತಿದಿನ ಪನ್ಪಿನ ದೂರು ಕೇಂದ್ರ ಬೈದಂಡ ಸಂಘ ಪರಿವಾರ ಬೊಕ ಬಿಜೆಪಿದ ಶಾಸಕರ್ನಕ್ಲು ದಿಗಂತ್ ತೋಜಂದೆ ಆಯ್ನ ಕೇಸಡ್ ಈ ರೀತಿ ಲಡಾಯಿ ಅವರ ಪ್ರಯತ್ನ ಮಲ್ದೇರ ದಿಗಂತನ ನಾಡ್ಯರಗಾದ್ದು ಮಲ್ತಿದಿನ ಪ್ರತಿಭಟನೆಡ್ ದ್ವೇಷದ ಭಾಷಣ ಮಲ್ತದ ಜಾತಿ ಧರ್ಮದ ಮಧ್ಯೆ ಲಡಾಯಿಗೆ ಕೆನಿನಾಡ್ದೇರ ಅಕ್ಲಿನ ವಿರುದ್ಧ ಕ್ರಮದೆತ್ತು ನೋಡೊಂದು ಜಿಲ್ಲಾ ಜಾತ್ಯತೀತ ಪಕ್ಷ ಬೊಕ ಬೇತ ಸಂಘಟನೆದ ವೇದಿಕೆದಕ್ಲು ಒತ್ತಾಯ ಮಲ್ದೇರ ಜಿಲ್ಲಾ ಎಸ್ಪಿ ಕಚೇರಿಗೆ ಪೋದು ಮನವಿ ಸಂದಾದೇರ. ಊರನ್ನು ಬಂದ್ ಮಾಡಿಸಿ ಬಂದ ದಿವಸ ಇಬ್ಬರು ಶಾಸಕರುಗಳಲ್ಲಿ ಭಾಗವಹಿಸಿದ್ದಾರೆ. ಬೆಳ್ತಂಗಡಿಯ ಶಾಸಕ ಹರೀಶ್ ಪೂಂಜಾ, ಮಂಗಳೂರು ಉತ್ತರದ ಶಾಸಕ ಭರತ್ ಶೆಟ್ಟಿ ಇಬ್ಬರು BJP ಶಾಸಕರಲ್ಲಿ ಬಂದು ಅವರು ಕೂಡ ಬಜರಂಗ ದಳದ ಒಂದು ನಾಯಕರುಗಳ ಥರ ಕ್ರಿಮಿನಲ್ ಹಿನ್ನೆಲೆಯವರ ಥರ ಭಾಷಣ ಮಾಡಿದ್ದಾರೆ. ಇಡೀ ಮುಸ್ಲಿಂ ಕಮ್ಯುನಿಟಿಯೇ ಇದರ ಹಿಂದೆ ಇದೆ ಅನ್ನೋ ರೀತಿಯಲ್ಲಿ ಮಾತಾಡಿದ್ದಾರೆ. ಭರತ್ ಶೆಟ್ಟಿ ಅವರಂತೂ ನಾವು ಹಿಂದೂಗಳ ರಕ್ಷಣೆಗಾಗಿ ಪ್ರತ್ಯೇಕ ಒಂದು ಪಡೆಯನ್ನು ಕಟ್ತೀವಿ ಅನ್ನೋ ರೀತಿಯಲ್ಲಿ ಮಾತನಾಡಿದ್ದಾರೆ. ಇದು ಎಷ್ಟು ಸರಿ ಅಂತ ನಾವು ಕೇಳುವಂಥದ್ದು. ಒಂದು ಸಮುದಾಯಕ್ಕೆ ಈ ರೀತಿ ನಿರಂತರವಾಗಿ ಅವರ ಮೇಲೆ ಆರೋಪಗಳನ್ನು ಆಗ್ತಾ ಹೋದರೆ ಆ ಸಮುದಾಯದ ಪ್ರತಿಕ್ರಿಯೆ ಏನಿರ್ತದೆ? ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಮುಸ್ಲಿಂ ಸಮುದಾಯ ಹೆಚ್ಚು ಕಮ್ಮಿ 25% ಇದೆ. ಈ ರೀತಿ ಆರೋಪಗಳಿಗೆ ಆ ಕಡೆಯಿಂದ ಪ್ರತಿಕ್ರಿಯೆಗಳು ಬಂದರೆ ಅದು ಯಾವ ರೀತಿಯಲ್ಲಿ ಹೋಗ್ಬೋದು? ನಾವು ಫರಂಗಿಪೇಟೆ ಮುಸಲ್ಮಾನರನ್ನು ಅಭಿನಂದಿಸಬೇಕು. ಅವರು ಯಾವುದಕ್ಕೂ ಪ್ರಚೋದನೆಗೊಳಗಾಗದೆ ಆ ಹುಡುಗನ ಹುಡುಕುವಂಥ ಕೆಲಸದಲ್ಲಿ ಅವರು ತೊಡಗಿಸ್ಕೊಂಡಿದ್ರು. ಆದರೆ ಅವರು ನಿರಂತರವಾಗಿ ಪ್ರಚೋದಿಸುವಂಥ ಕೆಲಸ ಎಲ್ಲ ಅವರು ಕ್ರಿಮಿನಲ್ಗಳು. ಪರಂಗಿಪೇಟೆಯ ಮುಸಲ್ಮಾನರಂದರೆ ಗಾಂಜಾ ಡ್ರಗ್ಸ್ ವ್ಯಾಪಾರ ಮಾಡುವವರು, ಮುಸ್ಲಿಮರೆಲ್ಲರೂ ಕ್ರಿಮಿನಲು, ಮತಾಂಧ್ರು ಅನ್ನೋ ರೀತಿಯಲ್ಲಿ ಮಾತಾಡಿದರು. ಒಂದು ವೇಳೆ ಆತನದ್ದು ಅಪಹರಣವೇ ಆಗಿದ್ದರು, ಒಂದು ವೇಳೆ ಅದರಲ್ಲಿ ಮುಸ್ಲಿಮ್ ಹೆಸರುಗಳಿದ್ದರೂ ಕೂಡ ಅದನ್ನೊಂದು ಕ್ರೈಮ್ ಆಗಿ ನೋಡಬೇಕಲ್ವ? ಕಮ್ಯುನಿಟಿಯಾಗಿ ಅದನ್ನು ಹೆಂಗೆ ನೋಡ್ತೀರಿ? ನಮ್ಮ ರಾಜ್ಯದಲ್ಲಿ ನಮ್ಮ ಮಂಗಳೂರಿನಲ್ಲಿ ದಿನಕ್ಕೆ 10-100 ಕ್ರೈಮ್ಗಳು ನಡೀತೇವೆ.
ಅದೆಲ್ಲವನ್ನು ಕೂಡ ಧರ್ಮದ ಚೌಕಟ್ಟಿನಲ್ಲಿ ನೋಡ್ತಾರಾ? ಜೋಗಟ್ಟೆ ಕೆಂಜರ ತತ್ತಾಡಿದ ಶ್ರೀ ಅಂಬಿಕಾ ಅನ್ನಪೂರ್ಣೇಶ್ವರಿ ಭಕ್ತ ವೃಂದ ತತ್ತಾಡಿ ಮಜಲ್ ಕಂಡೋಡು ಶ್ರೀ ದೇವಿ ಮಹಾತ್ಮೆ ಸೇವೆ ಆಟ ನಡಪಾದಿತ್ಯರ 5ನೇ ವರ್ಷದ ಸುವರ್ಣ ಸಂಭ್ರಮದಲ್ಲಿ ಕೊಡು ಇಸೆ ಸಾದ ಪಾಕಜನ ಮೈ ಸಾಸುರನ ಸೃಷ್ಟಿ ಮಲ್ತದಿತ್ಯರ. ಜೋಕಟ್ಟೆ ಕೆಂಜಾರ ತತ್ತಾಡಿದ ಶ್ರೀ ಅಂಬಿಕಾ ಅನ್ನಪೂರ್ಣೇಶ್ವರಿ ಭಕ್ತವೃಂದದ ವತಿರ್ದ ತತ್ತಾಡಿ ಮಜಲಗದ್ದಿಡ್ ಬಜಪೆ ಸುಂಕದಕಟ್ಟೆ ಶ್ರೀ ಅಂಬಿಕಾ ಅನ್ನಪೂರ್ಣೇಶ್ವರಿ ಪ್ರಸಾದಿತ ದಶಾವತಾರ ಮಂಡಲಿದ ವತಿರ್ದ ಶ್ರೀದೇವಿ ಮಹಾತ್ಮೆಯ ಸೇವೆದಾಟ ನಡೆತಂಡ ಪಾಕಜನ ಯಕ್ಷಗಾನದ ಅಭಿಮಾನಿಲು ಭಕ್ತರಿದ್ದದ ಶ್ರೀದೇವಿ ಚೌಕಿ ಪೂಜೆಡ್ ಪಾಲ್ಪಡೆದು ಶ್ರೀದೇವಿ ಮಹಾತ್ಮೆ ಆಟ ತುಯ್ಯರ ಶ್ರೀದೇವಿನ ಕೈರ್ದ ಮಹಿಷಾಸುರನ ಸಂಹಾರ ಅಪಿನ ಆಟದ ಅಬ್ಬರ ಪಾಕಜನ ಮೈಸಾಸುರರು ಒಂಜೇ ಪೊರ್ತುಡು ರಂಗ ಪ್ರವೇಶ ಮಲ್ದಿನವು ತೂಯರೆ ಬಾರಿ ಇಸೆ ಸಾಧಿತ್ತಡ. ಈ ಪೊರ್ತುಡು ಸುಂಕದ ಕಟ್ಟೆ ಮೇಳದ ಜತಿನ ಕಲಾವಿದರಿಗೆ ಸಮ್ಮನ ಮಲ್ತಿರ. ರಾತ್ರಿ ಚೌಕಿ ಪೂಜೆ ಆಯ್ಬಕ್ಕ ನುಪ್ಪು ಪ್ರಸಾದ ಸೇವೆ ನಡೆತಂಡ. ನಮ್ಮ ಸಂಸ್ಕೃತಿ ಒರಿಯರೆ ಸಂಸ್ಕಾರದ ಅಗತ್ಯ ಉಂಡು. ಈ ಬಗೆಟ್ ಜೋಕ್ಲೆಗ್ ಭವ್ಯ ಭಾರತದ ಸಂಸ್ಕಾರ ಕುರುಡೊಂದು ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಕಾವೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಬ್ರಹ್ಮಕಲಶದ ಧಾರ್ಮಿಕ ಸಭೆಟ್ ಪಂತೆರ. ಕುಡ್ಲ ಕಾವೂರದ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಐತಾರ ಬ್ರಹ್ಮಕಲಶದ ಧಾರ್ಮಿಕ ಸಭೆಟ್ ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಪಾಲ್ದಿಟ್ಟೊಂಡ್ಯರ. ಬ್ರಹ್ಮಕಲಶ ಸಮಿತಿ ಪ್ರಧಾನ ಕಾರ್ಯಂತರ ಸುಧಾಕರ ಆಳ್ವ ಎದ್ಕೊಂಡ್ಯರ. ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಆಶೀರ್ವಚನ ಕೊಡ್ದು ನಮ್ಮ ಸಂಸ್ಕೃತಿ ಒರಿಪರ ಸಂಸ್ಕಾರದ ಅಗತ್ಯ ಉಂಡು. ಈ ಬಗೆಟ್ ಜೋಕ್ಲೆಗ್ ಭವ್ಯ ಭಾರತದ ಸಂಸ್ಕಾರ ಕುರುಡು ಆ ಕೆಲಸ ಇಲ್ಲಲ್ದೆ ಅವಡು ಅಪ್ಪೆನೆ ಕಡೀರ್ದ ಗುರುವಾದ ಇಲ್ಲೇ ಕಡೀರ್ದ ಪಾಠಶಾಲೆ ಅವಡು ಶಿವಪನ್ಪನ ಶಬ್ದನೆ ಇಸೆ ಸಾಯಿನವು ಶಿವತತ್ವ ಶ್ರೇಷ್ಠಾಯಿನ ಒಂದು ಪಂಡ್ಯರ. ವಿದ್ವಾನ್ ಪಂಜಭಾಸ್ಕರ ಭಟ್ ಧಾರ್ಮಿಕ ಉಪನ್ಯಾಸ ಕುರಿಯರ. ಕಾವೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ಜೀರ್ಣೋದ್ಧಾರ ಸಮಿತಿ ಗುರುಕಾರ್ಯರು ಅಜಿತ್ ಕುಮಾರ್ ರೈ ಮಾಲಾಡಿ ಗುರುಕಾರ್ಮೆ ವಹಿಸ್ತಿದ್ದರು.
ಮುಗ್ರೋಡಿ ಸುಧಾಕರ ಶೆಟ್ಟಿ, ಗೀತಾನಂದ ಅಡಪ, ಅನಿಲ್ ಹೆಗ್ಡೆ, ಕೇಶವ ಅಮೀನ್ರಿಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೇರ. ಲೋಕಸಭಾ ಸದಸ್ಯರು ಬ್ರಿಜೇಶ್ ಚೌಟ, ಶಾಸಕರಾಯನ ಉಮಾನಾಥ್ ಹಾಕೋಟ್ಯಾನ್, ಡಾಕ್ಟರ್ ಭರತ್ ಶೆಟ್ಟಿ, ದುಂಬುದ ಮೇಯರ್ ಕವಿತಾ ಸನಿಲ್, ಉದ್ಯಮಿ ಜಿತೇಂದ್ರ ಕೊಟ್ಟಾರಿ, ಸುಷ್ಮಾ ಎಂ ಮಲ್ಲಿ, ವ್ಯವಸ್ಥಾಪನಾ ಸಮಿತಿ ದುಂಬುದ ಗುರ್ಕಾರೆ ರಾಮಣ್ಣ ಶೆಟ್ಟಿ ಮುಗಿಪು, ಡೊಂಬಯ್ಯ ದೇವಾಡಿಗ ಇತ್ತದ ಗುರ್ಕಾರ್ಯರು ಮೋಹನ ಪ್ರಭು, ಬ್ರಹ್ಮಕಲಶ ಸಮಿತಿ ಗುರ್ಕಾರ್ಯ ರಾಶಿಕ್ ಬಳ್ಳಾಲ್ ಕೂಳೂರ್ಬೂಡು ಪಾಲ್ದೊಂಡಿರ. ಡಾಕ್ಟರ್ ಪ್ರಿಯಾ ಹರೀಶ್, ಶಿಲ್ಪಾ ಸಂತೋಷ್, ಗುರುಪ್ರಸಾದ್ ಭಟ್ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರ, ದಿನೇಶ್ ಶೆಟ್ಟಿ ಸೊಲ್ಮೆ ಸಂದಾಯರ. ಆ ಸಂಸ್ಕಾರ ಕುರುಪನ ಕೆಲಸ ಒಲ್ಪಡ್ದ ಆವಡು ನಮ್ಮ ಇಲ್ಲಡ್ದೆ ಆವಡು ಅಪ್ಪನೇ ಸುರುತ ಗುರು ಆವಡು ಇಲ್ಲೇ ಸುರುತ ಪಾಠಶಾಲೆ ಆವಡು ಅಪಗ ಮಾತ್ರ ಪೊರ್ಲುದ ಸಮಾಜ ನಿರ್ಮಾಣ ಆರೆ ಸಾಧ್ಯತೆ ಉಂಡು ಒಂದು ಪಂಡೊಂದು ಈ ಶ್ವಾಸ ಅಂದು ಒಂಜಿ ಉಂಡು ಈ ಶರೀರದ ಒರಿಪುಗು ನಂಗೆ ಶ್ವಾಸ ಯಾರಿಗೆ ಅಂಡ ವಿಶ್ವಾಸ ಮನ್ಪೊಡೆಯಪ್ಪ ಬದುಕು ಮಲ್ಪೊಡು ವಿಶ್ವಾಸ ಬೋಡಿಗೆ ಅಪಗ ಏಪ ವಿಶ್ವಾಸ ಮಲ್ಪೊಡು ಶಿವ ಉಳೈಪ್ಪಣಗನೇ ನಮ್ಮ ವಿಶ್ವಾಸ ಮಲ್ತು ಎರಡ ವಿಶ್ವನಾಥಡ ವಿಶ್ವಾಸ ಮಲ್ತು ನೋಡು ನಣ ಸರಿಯಾದ 16 ವರ್ಷಾನಗ ಸರಿಯಾಯಿನ ರೀತಿಡು ಪುನಃ ಬ್ರಹ್ಮಕಲಶ ಮಲ್ಪುಣ ಅರ್ಹತೆನು ನೆಕ್ ಸಂಬಂಧಪಟ್ಟ ಸರ್ವೇರೆಗಳ ದೇವರ ಅನುಗ್ರಹ ಮಲ್ಪುಣ ಮೂಲಕವಾದ ನಮ್ಮ ಜೀವನುಡು ನಿರಂತರವಾದ ಸಮಾಧಾನ ಚಿತ್ತ ಅಂಜನೆ ಸರ್ವೇರ್ಲ ಏಕತ್ರ ಬಾಳು ಮಲ್ಪುಡಂಚಿತ್ತಿನ ಮಾನಸಿಕವಾಯಿಂಚಿತ್ತಿನ ಸಂಪುಷ್ಟಿನ ಆರ ಅನುಗ್ರಹ ಮಲ್ಪಡು ಪಣದು ಪಣೊಂದು. ಪುತ್ತೂರು ತಾಲೂಕುದ ತೆಂಕಿಲ ಶ್ರೀ ಆದಿನಾಗಬ್ರಹ್ಮ ಮುಗೇರ್ಕಳ ಬೊಕ್ಕ ಕೊರಗತನಿಯ ದೈವದ ತೆಂಕಿಲ ನೇಮ ಮಾರ್ಚ್ 7 ಒರ್ಮ ಮುಟ ನಡತಂಡು. ಎನ್ಮೇಕ್ ಶನಿವಾರ ರಾತ್ರಿ ಮೊಗೇರ್ಕಳ ಬೊಕ್ಕ ತನ್ನಿಮಾನಿಗ ದೈವದ ನೇಮ ನಡತಂಡು. ಮುತ್ತ ಕಳಲಿರು ಪನ್ಪನ ಮೊಗೇರ ಸಮುದಾಯದ ಕಾರ್ಣಿಕ ಬೀರೇರು ಕೋಟಿ ಚೆನ್ನಯ್ಯರ್ನ ಕಾಲದಗ್ಲು ಅಕ್ಲಿನ ಮಿಕ್ತಿ ತನ್ನಿಮಾನಿಗನ ಕಣ್ಣನಿ ಕೇಳದ ಪೆರಣೆ ಸೇರಿದ 4 ಮೊಗೇರಿಯರು ಕಾಯಿ ಬಿಡ್ದು ಮಾಯಗ ಸಂಧಿ ಬೊಕ್ಕ ಕೋಟಿ ಚೆನ್ನಯ್ಯರ್ ನಂಚನೆ ಮೊಗೇರ್ಕಳ ಹತ್ತಂಡ ಮೊಗೇರ್ಕಳ ಗರುಡಿಡು ಆರಾಧನೆ ಮಲ್ತೊಂದು ಬೈದಂಡ. ಪುತ್ತೂರು ತಾಲೂಕುದ ತೆಂಕಿಲ ಶ್ರೀ ಆದಿನಾಗಬ್ರಹ್ಮ ಮೊಗೇರ್ಕಳ ಬೊಕ್ಕ ಕೊರಗತನಿಯ ದೈವದ ತೆಂಕಿಲ ನೇಮ ಮಾರ್ಚ್ 7 ಒರ್ಮ ಮುಟ ನಡತಂಡು. ಎನ್ಮೇಕ್ ಶನಿವಾರ ಬಯ್ಯ ಪೊರ್ತು ಕಂತಿನ ಹಿಡ್ದು ಬೊಕ್ಕ ಭಂಡಾರ ಎಡ್ದು ರಾತ್ರಿ ಮೊಗೇರ್ಲು ದೈವಲು ಗರಡಿ ಜತ್ತದ ನೇಮ ನಡತಂಡು. ನಡುರಾತ್ರಿ ತನ್ನಿಮಾನಿಗ ದೈವ ಗರಡಿ ಜತ್ತಿನ ಹಿಡ್ದು ಬೊಕ್ಕ ನೇಮ ನಡತಂಡು. ಊರು ಪರ ಊರ್ಲೆನ ದೈವ ಭಕ್ತಿರು ತೆಂಕಿಲ ಆದಿನಾಗಬ್ರಹ್ಮ ಮೊಗೇರ್ಕಳ ಬೊಕ್ಕ ಕುರಗ ತನಿಯ ದೈವಲೆನ ಸಮಿತಿ ಗುರುಕಾರ್ಯರು ಪದಾಧಿಕಾರಿಗಳು ಸದಸ್ಯರು ನೇಮ ತುದು ಬೂಳ್ಯ ಪ್ರಸಾದ ತೆತ್ತೊಂಡೆರು.
ತಾಲೂಕುದ ಕೊಡೆತ್ತೂರು ಅರಸು ಕುಂಜರಯ್ಯ ದೇವಸ್ಥಾನಡು ವರ್ಷಾದಿ ನೇಮ ಮಾರ್ಚ್ 13 ಮುಟ ನಡ್ತೊಂದಿತ್ತದು ಶನಿವಾರ ರಾತ್ರಿ ಮಾತಾ ದೈವಲೆನ ಭಂಡಾರ ಬತ್ತದ ಕೊಡೆತ್ತೂರು ಅರಸ ಕುಂಜರಯ್ಯನ ನೇಮ ನಡೆತಂಡ. ಕುಡ್ಲ ತಾಲೂಕುದ ಕೊಡೆತ್ತೂರು ದೈವಸ್ಥಾನಡು ವರ್ಷಾದಿ ನೇಮ ಮಾರ್ಚ್ 13 ಮುಟ ನಡ್ತೊಂದಿತ್ತದು ಶನಿವಾರ ಪುರ್ತಕಂತ ನಡೆದವಕ್ಕ ಅರಸು ಕುಂಜರಯ್ಯನ ಭಂಡಾರ ಬತ್ತದ ಕುಡಿಯೇರಂಡ. ಕೊಂಡಲ್ತಾಯ ಮೈಸಂದಾಯ ಉಳ್ಳಾಯ ಶಿಬಿರೂರು ಕೊಡಮಣಿತಾಯ ಕೊಡತೂರು ಮಾಗಂದಡಿ ಕಾಂತೇರಿ ಬಂಟ ಅಡ್ಯಂತಾಯ ಬೊಬ್ಬರಿಯ ಬಡಗಯಕ್ಕರ್ ಜಾರಂದಾಯ ಬಂಟ ಕೊಡತೂರು ಕೋಡ್ದಬ್ಬು ಕೊಡೆತ್ತೂರು ಮಿತ್ತಬೈಲ್ ಸರಳ ಜುಮಾದಿ ಬಂಟ ಬೊಕ ಪಿಲಿಚಂಡಿ ದೈವಲೆನ ಭಂಡಾರ ಬತ್ತದ ರಾತ್ರಿ ಅರಸು ಕುಂಜರಾಯರ್ನ ನೇಮ ನಡತಂಡ. ಅರಸು ಕುಂಜರಾಯೆ ಒಲಿಮದೆದ್ದು ಪಿದೈ ಬತ್ತದ ನೇಮ ನಡಪುನವು ಇಸೇಸ ಆದುಂಡು. ನಡಿರ್ಲು ಕರೆದು ಕೊಂಡಲ್ತಾಯ ನೇಮ ಮೈಸಂದಾಯ ಕಟ್ಟುಕಟ್ಟಲ ನೇಮ ನಡಪಾಯರ ಊರು ಪರ ಊರ್ಲೆನ ಭಕ್ತಿರ ಬೊಕ್ಕ ಕೊಡೆತ್ತೂರು ಅರಸು ಕುಂಜರಾಯ ದೈವಸ್ಥಾನದ ಆಡಳಿತ ಮಂಡಲದಕ್ಕಲು ನೇಮ ತುದ್ದು ಬೂಲ್ಯ ಪ್ರಸಾದ ದೆತ್ತೊಂಡೆರ. ಮಾರ್ಚ್ 12 ರಾತ್ರಿ ಕೊಡೆತ್ತೂರು ಮಿತ್ತ ಬಯಲು ಸರಳ ಜುಮಾದಿ ಬಂಟ ನೇಮ ಪಿಳಿಚಂಡಿ ದೈವದ ಕಟ್ಟುಕಟ್ಟಲ ನೇಮ ಕರಿತದ 13 ಕಾಂಡ 8 ಗಂಟೆಗೆ ಕೊಡಿಚಾಪಿರ.
ತುಳು ಬಾಸಿನ ಒರಿಪಾದ ಬುಲೆಪಾವನವಲು ತುಳುಕೂಟದ ಕೊಡುಗೆ ಮಲ್ಲೆಂದು ಒಡಿಯೂರು ಶ್ರೀ ಗುರು ದೇವಾನಂದ ಸ್ವಾಮೀಜಿ ಪಂತೆರ ಕುಡ್ಲದ ಪ್ರಭವನಡು ಕುಡ್ಲ ತುಳುಕೂಟದ ಬಂಗಾರ ಪರ್ವ ಮುಗಿತಲಡು ಆರು ಆಶೀರ್ವಚನ ಕೊರಿಯರ ಕುಡ್ಲ ತುಳುಕೂಟದ 5ನೇ ವರ್ಷದ ಬಂಗಾರ ಪರ್ವದಲ್ಲಿ ಐತಾರ ಕುಡ್ಲದ ಕುದ್ಮಲ್ ರಂಗರಾವ್ ಪುರಭವನೋಡ್ ನಡಪಾದ ಬೈಯಾಗ ಮುಗಿತಲ ಕಾರ್ಯಕ್ರಮ ನಡೆತಂಡ ಒಡಿಯೂರು ಶ್ರೀ ಗುರು ದೇವಾನಂದ ಸ್ವಾಮೀಜಿ ಆಶೀರ್ವಚನ ಕೊಡ್ದು ತುಳು ಭಾಷೆನ ಉರಿಪಾದ ಬುಲೆಪಾವನವಲು ತುಳುಕೂಟದ ಕೊಡುಗೆ ಮಲ್ಲೆ ದಾಮೋದರ ನಿಸರ್ಗ 30 ವರ್ಷ ಕಾಲ ತುಳುಕೂಟದ ಸಾರಥ್ಯ ವಹಿಸದ ದುಂಬು ಕೊನೆ ನಾವು ಮಲ್ಲ ಸಾಧನೆ ಸುವರ್ಣ ಸಂಭ್ರಮ ತುಂಬುದು ಆರು ನಮ್ಮೊಟ್ಟು ಗಿಜ್ಜಿಂಡಲ ಕಾರ್ಯಕ್ರಮ ಗೆಲ್ಬೆಡ್ ನಡ್ತಿನವು ಅರೆನ ಆತ್ಮಗು ಸಂತೋಷ ಉಂಡು ಮಲ್ಪರೆ ಉಂಡು ಜವನೆರು ಉಮೇದಡು ಇಂಚಿನ ಸಂಸ್ಥೆಲೆಡ್ ಸೇರನೊಡೊಂದು ಪಂಡ್ಯರ ಕೊಂಚಾಡಿ ನಾಗಕನ್ನಿಕ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಮೊಕ್ತೇಸರರ ಬಾಲಕೃಷ್ಣ ಕೊಟ್ಟಾರಿ ಬಕ ಕನ್ನಡ ಸಾಹಿತ್ಯ ಪರಿಷತ್ ದುಂಬುದ ಜಿಲ್ಲಾ ಗುರ್ಕಾರ್ಯರು ಪ್ರದೀಪ ಕುಮಾರ ಕಲ್ಕುರ ಕಾರ್ಯಕ್ರಮ ಉದ್ದೇಶಿತದ ಪಾತಿರಿಯರ ಸ್ವಾಮೀಜಿಯರು ಬಂಗಾರ ಪಿಂಗಾರ ನೆಂಪದ ಸಂಚು ಬಿಡುಗಡೆ ಮಲ್ತೆರ ತುಳುಕೂಟದ ಗುರ್ಕಾರ್ಯರು ಶ್ರೀಮತಿ ಹೇಮಾ ದಾಮೋದರ ನಿಸರ್ಗ ಗುರ್ಕಾರ್ಮೆ ವಹಿಸ್ತಿದ್ದೆರ ಅಖಿಲ ಭಾರತ ತುಳು ಒಕ್ಕೂಟದ ಗುರ್ಕಾರ್ಯರು ಎಸಿ ಭಂಡಾರಿ ಕರ್ನಾಟಕ ಧಾರ್ಮಿಕ ಪರಿಷತ್ತದ ದುಂಬುದ ಸದಸ್ಯರ ಪದ್ಮನಾಭ ಕೋಟ್ಯಾನ್ ಶಾರದಾ ವಿದ್ಯಾಲಯ ಸಂಸ್ಥೆಲಿನ ಗುರ್ಕಾರ್ಯರ ಡಾಕ್ಟರ್ MB ಪುರಾಣಿಕ್ ಪಾಲ್ದಿತ್ತೊಂಡೆರ ಕುಡ್ಲ ತುಳುಕೂಟದ ಪ್ರಧಾನ ಕಾರ್ಯಂತರ ರವಿ ಅಲಿವುರಾಯ ವರ್ಕಾಡಿ ಕಾರ್ಯಕ್ರಮ ಸುಧಾರ್ತೆ ಕೊರಿಯರು ತುಳುತ ಒರಿಪುಗುಬಡಾದ ತುಳು ಕೂಟ ಅಂದು ಒಂಜಿ ಉಂಡು ಮಲ್ತೊಂದು ಇತ್ತೆಗೆ 5 ವರ್ಷದ ಸಮಯ ತುಳುಕು ಒರಿಪಾವಡು ನಮ್ಮಡತೆ ಜವ್ವಣರಿಗೆ ದಾಲ ಕಡಿಮೆ ಇಜ್ಜಿ ಈ ನೆಕ್ ದಾಯಿಗೆ ನಮ್ಮಡ ಹೋರಾಟ ಮನೋಭಾವನೆ ದಾಯ ಬರ್ರೆ ಬಲ್ಲಿ ತುಳು ಭಾಷೆದ ಬಗೆಕ್ ಖಾಲಿ ಹೋರಾಟ ಒಂದೊಂದು ಆಂದೋಲನದ ಲೆಕ್ಕ ನಡಪಡು ಅವಾಗ ಮಾತ್ರ ಒಂಜಿ ರಾಜ್ಯದ ರಡ್ನೆ ಭಾಷೆ ಅದಾವು ಮೂಡುದು ಬರ್ರೆಗೆ ಸಾಧ್ಯತೆ ಉಂಡು ತುಳು ಅಪ್ಪೆನ ಚಾಕಿರಿಡು ನಮ್ಮ ತೊಡಗಾಯ್ಜ ಅಂದ ಅಂಡ ಒರಿಯರೇ ಸಾಧ್ಯತೆ ಇಜ್ಜೆ ಇಲ್ಲಡು ನಮ್ಮ ಮರತೊಂದುಲ್ಲ ತುಳುನು ಅನ್ಯ ಭಾಷೆನೇ ಗೌರವ ಮನ್ ಪೈಕ್ ದಾಲ ಸಂಶಯ ಇಜ್ಜಿ ಅಂತೂ ನಮ್ಮ ಅಪ್ಪೆ ಭಾಷೆ ಒರಿಪಾಂಡೊಂಜಿ ಜವಾಬ್ದಾರಿ ನಮ್ಮ ಮಿತ್ತುಂಡು ಒಂದು ಪಂಡೊಂದು ಮಾತೆರ್ಲೆಂಕ ಸಹಾಯ ಕೋರ್ಲೆ ಒರಿಪುಗೊಂಜಾತ್ ಬೆನ್ಕ ಅಂದು ಪಂಡೊಂದು ಯೂನಿವರ್ಸಿಟಿದ ಬಗೆಟ್ ನೆನಾತ್ ತುಳುತ ಬಗೆಕ್ ಒಯ್ಪು ಗೊರುಪು ಲೆಕ್ಕ ನಾವೊಂದು ಪ್ರಯತ್ನ ಮನ್ಪಡು ಒಟ್ಟೊಟ್ಟಿಗೆ ರಾಜ್ಯ ಭಾಷೆಲ ಆವಡು ಎನ್ ಮನೆ ಪರಿಚಯದಗೂ ಶೇರುಡು ಐತ ಬಗೆಕ್ ನಮ್ಮದ ಆಪಣಂಚನ ಪ್ರಯತ್ನ ನಮ್ಮ ಮಲ್ಪಡೊಂದು ಕೂಡ ನೆನಪು ಮಲ್ತೊಂದು ಒವೇ ಒಂಜಿ ಸಾಹಿತ್ಯ ಬರೆಪುನೆ ಇತ್ತನ ಜನ ಒಂಜಿ ಕಲಾವಿದ ಇತ್ತನ ತುಳುಪ ಸಾಹಿತ್ಯ ಬಿಳಿಚಿಲ ಆಪುಜಿ ಐಕ ಒಂಜಿ ವ್ಯಕ್ತಿ ಬಡಿಗೆ ವ್ಯವಸ್ಥೆ ಮಲ್ತು ಗೊರ್ಪುನೆ ಇನ್ನು ಇಂಚಿನ ಒಂಜಿ ತುಳು ಬಂಗಾರದ ಪರ್ಬನ ನಮ್ಮ ಮಲ್ತಿನೇಟಾಗ ಬಾಕಿ ಏತೆ ಕಲಾವಿದರು ಇನ್ನು ಕಾಣಿಡ್ದಿಂಚ ಮಸ್ತ್ ಕಲಾವಿದರು ಅಕ್ಲಕ್ಲ ಒಂಜಿ ಇಟ್ಟ ಅಂದು ಪ್ರತಿಭೆನು ಜನಸಾಮಾನ್ಯರಿಗೆ ತೂಪ ಯಾರೆ ಇದನ್ನ ಆಗ್ಲಿಕ್ಕೆ ಪ್ರದರ್ಶನ ಮಲ್ಪೇರೆ ಒಂಜಿ ಅವಕಾಶ ಆಯ್ನು ಅಂಚಿನ ಒಂಜಿ ಲೀಡರ್ಶಿಪ್ ಜನಕ್ಲು ಪಂಡ ಐಕೊಂಜಿ ಮುತಾಲಿಕೆದೆತ್ತದ ಕೆಲಸ ಮಲ್ಪುನಕ್ಲಿ ಇಜ್ಜಿನ ಖಾಲಿ ಸಾಹಿತ್ಯ ಬರೆಪುನ ಹೂ ಐತ ಬುಳಿ ಚಿಲೆ ಆಪುಜಿಗೆ ಅಕ್ಲಿಗೆ ಅವಕಾಶ ಎಲ್ಲ ಉಪ್ಪುಜಿ ಐಕಾತ್ರ ಲೀಡರ್ಶಿಪ್ ಪಂಡ ಐಕಾತ್ರ ಯಾನ್ಲ ಸಾಹಿತ್ಯ ಅವಡಂದಿಜ್ಜಿ ಅಂಡ ಐತ ಜವಾಬ್ದಾರಿ ದೆತ್ತಂದು ಬಾಕ್ಯದಕ್ಲೆಗ ವೇದಿಕೆ ಮಲ್ತುಕೊಂಡ ಮಾತ್ರ ಈ ಕಾರ್ಯಕ್ರಮ ಅಂಜನ ಧರ್ಮ ಸಂಸ್ಕಾರ ನಮ್ಮ ತುಳು ರೀತಿ ನೀತಿನ ದುಂಬು ತೆರಿಪಾವನ ಒಂಜಿ ಕೆಲಸನ ಖಂಡಿತವಾದ ಈ ಸಂಸ್ಥೆ ಮಲ್ತೊಂದುಂಡು ಪಿಂಗಾರ ಬರಿಪಿನ ಭೂಮಿಗೆ ಬಂಗಾರದ ಬೆಲೆ ಬೈದಂಡು ಅಂಚಾದ ನಮ್ಮ ಪಿಂಗಾರನ ಬಂಗಾರ ಮಲ್ಪೆರೆಗೆ ಪ್ರಯತ್ನ ಮಲ್ತೊಂದುಂಡ ಪಿಂಗಾರನ ಆಶಾವೊಂದುಂಡು ಪಣಪನ ಒಂಜಿ ಕಾಳಜಿ ಬಹುಶಃ ಅವು ನಮ್ಮ ಉಡಲಡಿಪ್ಪನ ಕಾಳಜಿ ಬಂದಲೆ ಪಿಂಗಾರನ ಆಶಾ ಪುಂಡು ಬಂಗಾರ ಬರ್ರೆ ಯಾವು ಅಂಡ ಬಂಗಾರ ನಾನು ಏರ್ಲೆ ದುಂಬ ರಡ್ಡ ಮೂಜಿ ಸಾವಿರ ವರ್ಷ ಪರಕೀಯರು ಈ ದೇಶನ ಆಳಿಯರಿಗೆ ಬಂಗಾರ ಪೂರ ತುಂಬೊಂದು ಪೋತಿದ್ದಾರೆ ಮುಲ್ತೊಡ್ದು ಅಂಡ ಪಿಂಗಾರ ಉರಿಂಡ ಮಾತ್ರ ನಮ್ಮ ಸನಾತನ ಸಂಸ್ಕೃತಿ ಉರಿಪುಂಡು ಪಣಪನೊಂಜಿ ಮಲ್ಲ ರೀತಿಯ ಶಕ್ತಿ ಚಿಂತನೆ ನಮ್ಮ ಒಡಿತ್ತಿಂಡ ನಮ್ಮ ತುಳು ಅಪ್ಪನ ಜೋಕ್ಲಾದ ಕನ್ನಡಿಗರಾದ ಭಾರತೀಯ ಸನಾತನ ಸಂಸ್ಕೃತಿಯ ಬದುಕನ್ನು ಕಟ್ಟುವವರೆಗೆ ಸಾಧ್ಯ ಉಂಡು. ಕುಡ್ಲದ ಕೂಳೂರು ಶ್ರೀದೇವಿ ಸಮಸ್ತ ಭಕ್ತವೃಂದದ 5ನೇ ವರ್ಷದ ಕಟೀರು ಮೇಳದ ಆಟದ ಸುವರ್ಣ ಮಹೋತ್ಸವ ಶನಿವಾರ ಕೂಳೂರದ ಗೋಲ್ಡ್ ಪಿಂಚ್ ಸಿಟಿ ಮೈದಾನಡು ನಡೆತಂಡ.
ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿದ ಯಕ್ಷಗಾನ ಬಯಲಾಟಗೊಬ್ಬ ಒಂದು 5ನೇ ವರ್ಷ ಲೆಕ್ಕೊಡು ಕೂಳೂರುದ ಶ್ರೀದೇವಿ ಸಮಸ್ತ ಭಕ್ತವೃಂದ ಸುವರ್ಣ ಮಹೋತ್ಸವ ಸಮಿತಿ ಬಂಗಾರ ಪರ್ಬಕ ಕಟೀಲ್ ಮೇಳದ ಶ್ರೀದೇವಿ ಮಹಾತ್ಮೆ ಆಟ ಶನಿವಾರ ಕೂಳೂರುದ ಗೋಲ್ಡ್ ವಿನ್ ಸಿಟಿ ಮೈದಾನಡು ಅಟ್ಟಣೆ ಮಲ್ತದಿತ್ತೆರ ಬೈಯಗ್ ಕೂಳೂರುದ ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಂದಿರೊಡ್ದು ಮೇಳದ ದೇವರನ ಮೆರವಣಿಗೆ ನಡೆತಿದೆ. ಸಮಿತಿದ ಗುರುಕಾರ್ಯರು ಕಿರಣ್ ಕುಮಾರ್ ಕೋಡಿಕಲ್ ಗುರುಕಾರ್ಮೆಡ್ ಹಿರಿಯ ಆಟದ ವೇಷಧಾರ ಕುಮಾರ ಪಡ್ರೆ ಬಾಬು ಕುಲಾಲ್ ಸೆರಪಾಡಿ ವಿಠ್ಠಲ ಶೆಟ್ಟಿ ಬೇತೆ ಬೇತೆ ಕ್ಷೇತ್ರಗಳೇನ ಸಾಧಕಿ ಶ್ರೇಯ ಶ್ರೀದೇವಿ ಸಮಸ್ತ ಭಕ್ತವೃಂದದ ಯಕ್ಷಗಾನ ಸುರು ಅಯರೆ ಕಾರಣಾತಿನ ವೆಂಕಪ್ಪ ಸ್ವಾಮಿಯರ್ನ ಪರವಾದ ಅರೆನ ಬಿಡದಿ ಸುಮತಿ ಸಮಿತಿ ಗುರುಕಾರ್ಯರು BK ಬೂಬ ಪೂಜಾರಿ ಮಲರಾಯ ಸಾನ ಮರ್ಯಾದಿ ಸಲಹೆಗಾರರು ಕೇಶವ ಶೆಟ್ಟಿಗಾರ್ಯಗೆ ಸಮ್ಮಾನದ ಮರ್ಯಾದೆ ಮಲ್ತಿರ. ಬರವು ಕಲ್ಪನೆ 7 ಜನಕ್ಕೂ ಬರವು ಕಲ್ಪನೆ ಪಣಸಾಯ ಪಟ್ಟಿಯರ. ಕಟೀಲ್ ಹರಿನಾರಾಯಣ ಅಸ್ರಣ್ಣ, ಲೋಕಸಭಾ ಸದಸ್ಯರು ಬ್ರಿಜೇಶ್ ಚೌಟ, ಶಾಸಕರು ಡಾಕ್ಟರ್ ಭರತ್ ಶೆಟ್ಟಿ, ಕಟೀಲ ಆಜಮೇಳದ ಸಂಚಾಲಕರ ಕಲ್ಲಾಡಿ ದೇವಪ್ರಸಾದ್ ಶೆಟ್ಟಿ, ಉದ್ಯಮಿ ಕೃಷ್ಣ ಪ್ರಸಾದ್ ಶೆಟ್ಟಿ ಕೊಟ್ಟಾರಗುತ್ತು, ಉದ್ಯಮಿ ರವಿರಾಜ್ ಆಚಾರ್ಯ ಬಜ್ಪೆ, ಸಮಿತಿದ ಮರ್ಯಾದೆ ಸಲಹೆಗಾರರು ಚಂದ್ರಾಜ್ ಶೆಟ್ಟಿ ಪಂಪ್ ಹೌಸ್, ಜಗನ್ನಾಥ ಶೆಟ್ಟಿ ಮಡಕಣಗುತ್ತು, ಪ್ರಧಾನ ಕಾರ್ಯಂತರ ಪ್ರಕಾಶ್ ಶೆಟ್ಟಿ ದೇರೆಬೈಲ್, ಪಣವದ ಗುರುಕಾರ್ಯರು ಉಮೇಶ್ ಮಲರಾಯ ಸಾನ, ಪ್ರಚಾರ ಸಮಿತಿದ ಮೋಹನದಾಸ ಮರಕಡ ಪಾಲ್ಗೊಂಡಿರ. ಇತ್ತ ಒಂಜಿ ಪ್ರಕಟಣೆ. ಕುಂಬ್ಳೆ ಸೀಮೆದ ಇಸ್ಲಂಪಾಡಿ ಕಾರಿಂಜದ ಶ್ರೀ ಮಹಾದೇವ ಶಾಸ್ತಾರ ದೇವಸ್ಥಾನದ ವರ್ಷದ ಜಾತ್ರೆ ಮಾರ್ಚ್ 14-15 ನಡಪುಂಡು. 14 ಶುಕ್ರವಾರ ಕಾಂಡೆ 10 ನವಕ ಕಲಶಾಭಿಷೇಕ, ಏಕಾದಶ ರುದ್ರಾಭಿಷೇಕ, ಬೈಯಗ ಸಂಕ್ರಾಂತಿ ತಂಬಿಲ, ಶ್ರೀ ದುರ್ಗಾ ಪೂಜೆ ರಾತ್ರೆ, ಕಾರ್ತಿಕ ಪೂಜೆ, ದೇವರನ ಉಚ್ಚಯ ಬಲಿ, 11 ಲೆಕ್ಕೆಸರಿ ದೈವದ ಅಗ್ನಿಸೇವೆ, 15 ಶನಿವಾರ ಕಾಂಡೆ ಒರ್ಬಡ್ದು ಕ್ಷೇತ್ರದ ದೈವಲು ಬಕ ಬನತ ದೈವಲೆಗ ತಂಬಿಲ ಮೂಜರೇಕ ಪುತ್ತಿ ಅನಾಡಿ ಪಳ್ಳದ ಒಂಜುಕುಂದು 40 ದೈವಲೆಗ ತಂಬಿಲ ಕರ್ಪರಂದು ಪ್ರಕಟಣೆಡು ತಿರಿಪಾದಿರ. ಇಡಿಗಿನಿತ ನಮ್ಮ ಕುಡ್ಲಾತುಳು ವಾರ್ತೆಲು ಮುಗಿನ ನನ್ನೆಲ್ಲ ಈತೆ ಪುರ್ತುಗು ನಮ್ಮ ಕುಡ್ಲತುಳು ವಾರ್ತೆಲು ಸೊಲ್ಮೆಲು.